ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೂ ನಿಕ್ಲೇನ್ ಮಾತಿರಲ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ ಇನಿ ನಮ್ಮ ಬಟಾಟೆ ವಡ ಆತನ ಬಟಾಟೆ ಅಂಬಡೆ ಪನ್ಪಿರು ಅವೇನು ಮಲ್ಪುಗ ಮಸ್ತ್ ಶೋಕ ಆಪುಂಡು ಯಾನ್ ಪಂಡಿ ಲೆಕ್ಕನೆ ನಿಗ್ಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದಿತ್ತುಲೆ ಐಕ್ ಮುಲ್ಪೆ ಯಾನ್ 4 kg ದಾತ್ ಬಟಾಟೆ ದೆತ್ತೊಂದೆ ಉಂದೇನು ಶೋಕು ದೆಕ್ಕದು ಪತ್ತೊಂದು ಬೈದೆ ಐಕೆ ಅಂತಲೇ ಒಂಜಿ ವಾಟಿದಾತ್ ಉಪ್ಪು ಪಾಡಿಯೆ ಕಲ್ಲುಪ್ಪು ಪಾಡಿಯೆ ಬೊಕ ಒಂದು ಬಟಾಟೆ ಮುರ್ಕುನಾತ್ ನೀರು ಪಾಡೊಂದುಲ್ಲೆ ಏನಿತ್ತು ನಿಗ್ಲು ಒಂತೆ ಕ್ವಾಂಟಿಟಿ ಮಲ್ಪುವರಡ ಒಂತೆ ಬಟಾಟೆ ದೆತ್ತುನ್ಲೆ ಯಾನ್ ಮುಲು ಒಂತೆ ಜಾಸ್ತಿ ಮಲ್ತೊಂದುಲ್ಲೆ ಬಟಾಟೆ ವಡ ಇತ್ತು ತುಲೆ ಒಂತೆ ಪೊರ್ತು ಹಾಕಿನೊಂದು ಬೈತನಾಂದು ತೂಕ ಒಂದೊಂತೆ ಪೊರ್ತು ದೆತ್ತೊಂಬುಂಡು ಯಾನ್ ಪಂಡ 4 kg ಬಟಾಟೆ ದೆತ್ತೊಂದೆ ಅಂಚಾದು ಒಂತೆ ಪೊರ್ತು ದೆತ್ತೊಂಬುಂಡು ನಿಗ್ಲು ಕಮ್ಮಿ ಬಟಾಟೆ ದೆತ್ತೊಂಡಡ ಬೇಗ ಆಪುಂಡು ತುಲೆ ಒಂದೈತೆ ಶೋಕು ಬೇಯ್ತದಂಡ ನಮ್ಮ ಬಟಾಟೆ ಯಾನೊಂಜಿ 3/4 ಗಂಟೆ ಬೇಯ್ಪದೆ ಒಂದೇನು ತುಲೆ ಶೋಕು ಬೇಯ್ದು ನೀರು ಬೆಚ್ಚಾದ ಬೊಕ್ಕ ಬೇಯರೆಗ ಮಲ್ಲ ಮಲ್ಲ ಉಂಡು ಬಟಾಟೆ ಅಂಚ ಇತ್ತೆ ಒಂದೇನು ನಮ್ಮ ಅರಿಪುಗ ಅರಿತದ ಚೌಲಿ ಅವರೇ ಬಿಡೋಡು ಒಂದು ಚಪ್ಪೆ ಆಯ್ ಬೊಕ್ಕ ನೆತ್ತ ನಮ್ಮ ಚೋಲಿ ದೆಪ್ಪೋಡು ಹಾಪುಂಡು ತುಲೆ ಒಂದೈತೆ ಬಟಾಟೆ ಶೋಕು ಬೇಯ್ದುಂಡು ಕೆಲವೈತೆ ಚೋಲಿಲ ಜಾರ್ದಂಡು ತುಲೆ ಇತ್ತೆ ಒಂದು ಚಪ್ಪೆ ಆಯ್ ಬೊಕ್ಕ ನಮ್ಮ ನೆತ್ತ ಚೋಲಿನ ಪೂರ ದೆಪ್ಪೋಡು ಇತ್ತೆ ಬೆಚ್ಚೆಪ ನಮಗೈತೆ ಚೋಲಿ ದೆಪ್ಪರೆ ಆಪುಜಿ ಇದು ತುಲೆ ಒಂತೆ ಪೊರ್ತಾಕಿನೊಂದು ಚಪ್ಪೆ ಅಂಡ್ ಇತ್ತೆ ತುಲೆ ಏತು ಶೋಕಾದ ಚೋಲಿ ದೆಪ್ಪರೆ ಬರೋಂದುಂಡು ತುಲೆ ಇಂಚನೆ ನಮ್ಮ ಪೂರಾ ಬಟಾಟೆದ ಚೋಲಿ ದೆತ್ತದ ರೆಡಿ ಮಲ್ತದ ದೀವನೋಡು ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಚ್ಚಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ನಾತ್ ಜನಕ್ಕೆ ಪಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗ್ಲೆ ಪೂರ ಶೇರ್ ಮಲ್ತದ ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಇದು ತುಲೆ ಬಟಾಟೆನ ಇಂಚನೆ ಚೋಲಿ ದೆತ್ತದ ಕ್ಲೀನ್ ಮಲ್ತದ ದೀವನೋಡು ನಮ್ಮ ಇಂಚನೆ ಒರಿದಿನ ಬಟಾಟೆಲ್ಲ ನಮ್ಮ ಚೋಲಿ ದೆಪ್ಪುಗ ಮಲ್ಲ ಮಲ್ಲ ಬಟಾಟೆ ಅಂಡ ಮಸ್ತ್ ಶೋಕ್ ಆಪುಂಡು ತುಲೆ ಇಂಚನೆ ಒರಿದಿನ ಬಟಾಟೆದೆಲ್ಲ ಪೂರ ಚೋಲಿ ದೆತ್ತದ ಮೂಲು ರೆಡಿ ಮಲ್ತದ ದೀವೊಂಡೆ ಇದು ನಮ್ಮ ನೆಕ್ಸ್ಟ್ ಒಂಜಿ ಮಲ್ಲ ಪಾತ್ರೆಡು ಒಂದೇನು ಇಂಚ ಪೊಡಿ ಮಲ್ಪೊಡು ಬಟಾಟೆನ ನಿಗುಲು ಕೈ ತಾಂಡಲ ಪೊಡಿ ಮಲ್ಪುಲು ಈಜಿನ ಇಂಚಿನ ಸ್ಮ್ಯಾಶರ್ ಇತ್ತನ ಇಟ್ಲ ಆಪುಂಡು ಎಂಕ ಕೈಟೆ ಒಂಜಿ ಸರಿ ಆಪುಂಡು ಆಪುಂಡು ಮಸ್ತ್ ಬುಡ್ಚಿ ಪೊಡಿ ಮಲ್ಪುನ ತುಲೆ ಚೂರು ಈತೀತೆ ಮಲ್ಲ ಮಲ್ಲ ಮಸ್ತ್ ಪೊಡಿ ಮಲ್ತಂಡ ಆತ ಶೋಕ್ ಆಪುಜಿ ವಡ ತುಲೆ ಇಂಚ ಇಪ್ಪೊಡು ಕದು ಕದು ತಿಕ್ಕೊಡೈಟು ಇಂಚಿಡ ಐಕ್ ಮಸಾಲಾಗ ಕಾಯಿ ಮುಂಚಿ ದೆತ್ತೊಂದು ಒಂಜಿ 10-12 ಕಾಯಿ ಮುಂಚಿ ಒಂಜಿ ಇರುವಾವು ಬೆಳ್ಳುಳ್ಳಿ ಒಂಜಿ ಮಲ್ಲ 4 ತುಂಡು ಶುಂಠಿ ಅವಿನ ಎಲ್ಲೆಲ್ಲೆ ಪೀಸ್ ಮಲ್ತೊಂದೆ ಒಂದು ಮಸಾಲ ಪೂರ ಪನ್ಪುನ್ಯಾನ 4 kg ಬಟಾಟೆದ ವಡಕ್ ಒಂದು ಕಾಯಿ ಮುಂಚಿ ಖಾರ ಉಂಡು ಅಂಚ ಈತ ದೆತ್ತೊಂದೆ ಕಮ್ಮಿ ಖಾರ ಇತ್ತನ ಕಾಯಿ ಮುಂಚಿ ಜಾಸ್ತಿ ಪಾಡೊಂದೆ ಈತದಲ್ಲಿ ಮಿಕ್ಸಿಡ್ಯಾನ ನೀರು ಪಾಡಂದೆ ತುಲೆ ಕಡೆದು ಬರ್ತದೆ ನೀರು ಪಾಡ್ರೆ ಬಲ್ಲಿ ಕಡೆವನಗ ಈತೆ ಒಂದು ರೆಡಿ ಆಂಡ್ ಇಂಚಿಡ್ ನಮ್ಮ ನೆಕ್ ಮಸಾಲ ಮಲ್ಪುಗ ಒಂಜಿ ಮಲ್ಲ ಪಾತ್ರೆ ದೆತ್ತೊಂದೆ ನಾನು ಐಕ್ ಒಂತೆ ತಾರದೆಣ್ಣೆ ಪಾಡಿಯೆ ಒಂತೆ ಉರ್ದಬೇಳೆ ಮಲ್ಲ ಚಮಚಡು 2 ಚಮಚದಾತು ಉರ್ದಬೇಳೆ ಅವೇನು ಚೂರು ನಮ್ಮ ಬೆಚ್ಚ ಮಲ್ಪುಗ ತುಲೆ ಇಂಚ ಪೊತ್ಪೊಡು ಒಂದು ಚೂರು ಕಾಯಿಗಿನ ನಮ್ಮ ನೆಕ್ ದಾಸೆಮಿ ಪಾಡೋಡು ಪಂಡ ಸಾಸಿವೆ ಒಂದು ತುಲೆ ಕಾಯಿಂಡು ಈತ ನಮ್ಮ ನೆಕ್ ದಾಸೆಮಿ ಪಾಡ್ಗ 2 ಚಮಚದಾತು ದಾಸೆಮಿ ಪಟಪಟ ಪನುಡು ಆತ್ನೆಟ ನಮ್ಮ ಒಂದೇನು ಪೊತ್ಪೊಡು ತುಲೆ ಮೀಡಿಯಂ ಫ್ಲೇಮ್ಡೆ ದೀಂಡಾಂಡ್ ಗ್ಯಾಸನ್ನು ಇತ್ತೆ ಒಂದು ದಾಸೆಮಿಲ ಪಟಪಟ ಪಂಡ್ರೆ ಸ್ಟಾರ್ಟ್ ಆಂಡ್ ಇತ್ತೆ ನಮನೆಕ್ ಜೀರಿಗೆ ಪಾಡ್ಗ ಜೀರಿಗೆ 1 ಚಮಚದಾತ ಜೀರಿಗೆ ಪಾಡಿಯೆ ಅವೆಲ್ಲ ಚೂರು ಬೆಚ್ಚ ಮಲ್ಪುಗ ಜಾಸ್ತಿ ಪೊರ್ಚಿ ಜೀರಿಗೆ ಬೇಗ ಕಾಯಿಂಡು ಒಂದು ಹಾಕಿನ ನಮ್ಮ ಒಂತೆ ಬೇವಿರೆ ಒಂತೆ ಜಾಸ್ತಿ ಪಾಡ್ಗ ಅವೆಲ್ಲ ಸೋಕು ಇಂಚ ಪೊತ್ಪೊಡು ಇತ್ತೆ ಚೂರು ಹಿಂಗೆ ಪಾಡೊಂದುಲ್ಲೆ ಒಂಜಿ 1/4 ಚಮಚದಾತು ಹಿಂಗೆ ಅವೆಲ್ಲ ನಮ್ಮ ಶೋಕು ಇಂಚ ಬೆಚ್ಚ ಮಲ್ಪೊಡು ದಯಪಂಡ ಬಟಾಟೆ ಒಂತೆ ವಾಯಿ ಅಂಚಾದು ಹಿಂಗೆ ಪಾಡೊಂದುಲ್ಲೆ ಬೊಕ ಐತ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಮುಲ್ಪ ಕಡೆದೀತಿನ ಮಸಾಲನ್ಲ ನೆಕ್ ಯಾನು ಪಾಡೊಂದುಲ್ಲೆ ನೆಕ್ ನೀರು ದಾರ ತೊರಲ್ತದು ಕೂಟೊಡ್ಚಿ ಖಾಲಿ ಮಸಾಲನ ಸೀಂತದ ಪಾಡ್ನಾಂಡ್ ಚೂರು ಮಂಜಲ್ದ ಪೊಡಿ ಬೊಕ ಉಪ್ಪು ನಿಕ್ಲಾನುಸಾರ ಬೊಕ ಚೂರು ಕುಕ್ಕುದ ಪೊಡಿ ಪಂಡ ಆಮ್ಚೂರು ಪೌಡರ್ ಉಣ್ಗೆಲ್ ಕುಕ್ಕುದ ಬೊಕ ಒಂತೆ ಗರಂ ಮಸಾಲ ಪೊಡಿ ಪಾಡ್ಯ ಗರಂ ಮಸಾಲ 1 ಚಮಚ ಆವು ಕುಕ್ಕುದ ಪೊಡಿ ಪಂಡ ಆಮ್ಚೂರು ಪೌಡರ್ ಎಲ್ಲೆ ಚಮಚಡು 1 ಚಮಚದಾತು ಒಂದೇನು ಪೂರ ನಮ್ಮ ಶೋಕು ಇಂಚ ಎಣ್ಣೆಡು ಒಗ್ಗರಣೆಡು ಪೊತ್ಪೊಡ್ತುಲೆ ಇತ್ತೆ ಒಂದು ಆಂಡ್ ಮಸಾಲೆ ಎಡ್ಡೆ ಕಮ್ಮೆನ ಬರೋದುಂಡು ಇತ್ತೆ ನಮ್ಮ ಪೊಡಿ ಮಲ್ತೀವಿ ಒಂದಿನ ಬಟಾಟೆನ ಪಾಡ್ಗ ತುಲೆ ಬಟಾಟೆ ಇಂಚನೆ ಕದು ಕದು ಇಪ್ಪೊಡು ಮಸ್ತ್ ಸ್ಮ್ಯಾಶ್ ಮಲ್ಪರೆ ಪೋಡ್ಚಿ ನಮಕ್ ಅಂಬಡೆ ಶೋಕಾದ ಬರ್ಪುಜಿ ತುಲೆ ಇತ್ತೆ ಒಂದೇನು ಶೋಕು ನಮ್ಮ ಒಂಜಿ 2 ನಿಮಿಷ ಬೆಚ್ಚ ಮಲ್ಪುಂದು ಮಗ್ತದ ಬೆಚ್ಚ ಆಲ್ತಂಡೆ ಅವು ಜಾಸ್ತಿ ಬೊಡ್ಚಿ ನಮ್ಮ ಬಟಾಟೆ ಬೇಯ್ಪದಿನದ ಹತ್ರ ಜಾಸ್ತಿ ಟೈಮ್ ಬೊಡ್ಚಿ ಮಗ್ಪುನ ಬಟಾಟೆ ಎಲ್ಲ ಮಸಾಲ ಶೋಕು ಮಿಕ್ಸ್ ಆಡೋದಲ್ಲೇ ಬೆರದಂಡು ಈತ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಅವೇಡ್ ಬೊಕ್ಕ ನೆಕ್ಕೆ ಅನ್ತಲೆ
ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಒಂಜಿ ಪುಂಡಿದಾತ್ ತುಂಡು ಮಲ್ತದಿ ಒಂದಿನ 3 ದೀತಿನ ಕೊತ್ತಂಬರಿ ಸೊಪ್ಪುನ್ಲ ಪಾಡ್ದು ಶೋಕ್ ಇಂಚ ಬೆರಂಡಾಂಡ್ ನಾನು ಒಂತೆ ಪೊರ್ತು ಹಾಕಿನ ಒಂದೆಂತುಲೆ ಇಂಚ ಒಂಜಿ ಉಂಡೆ ಮಲ್ತೊನುಡು ನಿಕ್ಲಿ ವಾ ಸೈಜ್ದ ವಡ ಬೋಡ ಅವು ಸೈಜ್ ಮಲ್ತೊನ್ಲೆ ಯಾನೊಂತೆ ಮುಲ್ಪ ಮಲ್ಲ ಸೈಜೆ ವಡ ಮಲ್ತೊಂದುಲ್ಲೆ ಇಂಚ ಒಂದೇನು ಪೂರ ಫಸ್ಟ್ ನಮ್ಮ ಉಂಡೆ ಮಲ್ತದು ದೀವನ್ಗ ನಿಕ್ಲೆ ಎಲ್ಲಿಯ ಸೈಜ್ ಬೋಡಂಡ ಒಂತೆ ಎಲ್ಲಿಯ ಸೈಜ್ ಇಡ್ಲ ವಡ ಮಲ್ತೊನುಲಿ ತುಲೆ ಇಂಚನೆ ಒರಿದಿನವೆಲ್ಲ ಪೂರ ನಮ್ಮ ಇಂಚನೆ ವಡ ಮಲ್ತದು ರೆಡಿ ದೀವನ್ಗ ಇಂಚ ನಿಕ್ಲು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ತು ನಿಕ್ಲ ಅಭಿಪ್ರಾಯ ಪನ್ಲೆ ಒಂದೇನು ಪೂರ ತುಲೆ ಯಾನ್ ಮುಲ್ಪ ಉಂಡೆ ಮಲ್ತದು ದೀವೊಂಡೆ ನೆಟೊಂಜಿ 70 ಮುಟ್ಟ ಒಂಜಿ ವಡ ಉಂಡೆ ಒಂದೇನೈತೆ ನಮ್ಮ ಒಂತೆ ಪೊರ್ತು ಬುಡ್ಕ ಆತ್ನೇಟ ನಮ್ಮ ಹಿಟ್ಟನ್ನು ರೆಡಿ ಮಲ್ತೊನ್ಗ ನೆಕ್ಕೆ ಅನ್ನು 3/4 kg ದಾತ್ ಕಡಲೆ ಪುಡಿ ದೆತ್ತೊಂದೆ ಅವೇನು ಚೂರು ನಮ್ಮ ಸಾರ್ಸೊನ್ಗ ಇಂಚ ಐಟ್ ಗಂಟೆ ಇಪ್ಪರೆ ಬಲ್ಲಿ ಆಯ್ಕೆ ಒಂದೇನು ಪೂರ ಸಾರ್ಸೊಂದು ಹಾಕಿನ ನಮ್ಮ ಚೂರು ಮಂಜಲ್ದ ಪುಡಿ ಒಂದು ಅರ್ಧ ಚಮಚ ಕಲರ್ಗೋಸ್ಕರ ಅವೇ ಇಡ್ಬೇಕ ಸೋಡಾ ಪುಡಿ ಒಂದು ಅರ್ಧ ಚಮಚ ಬೊಕ್ಕ ಉಪ್ಪು ನಮ್ಮ ಬಟಾಟೆಗ್ಲ ಉಪ್ಪು ಪಾಡ್ದ ಬೊಕ್ಕ ಮಸಾಲಾಗ್ಲ ಪಾಡ್ದ ಅಂಚ ನೆಕ್ ಒಂಚೂರು ಉಪ್ಪು ಪಾಡ್ದು ಒಂದೇನು ಶೋಕು ಇಂಚ ಬೆರವನ್ಗ ನೆಕ್ಕಿತ್ತೆ ಒಂತೆಂತನೇ ನೀರು ಕೂಟುದು ನಮ್ಮ ಕಲಪೊಡು ವರಾನೆ ಜಾಸ್ತಿ ನೀರು ಪಾಡೊಡ್ಚಿ ಬೊಕ್ಕ ಒಂದೇನು ನಮಕ್ ಮಸ್ತ್ ತೆಲ್ಪು ಮಲ್ಪರೆ ಇಜ್ಜಿ ಹಿಟ್ಟನ್ನು ತುಲೆಯಾನು ಒಂದು ಏತ್ ಹದ ಬೋಡೊಂದು ನಿಕ್ಲೆ ಮುಲ್ಪ ಪನ್ಪೆ ಇದು ಇಂಚಿನ ನಮ್ಮ ಒಂತೆಂತನೇ ಪಾಡ್ದು ಹಿಟ್ಟನ್ನು ಶೋಕು ಕಲಪೊಡು ತುಲೆ ಈತ ಒಂದು ಗಟ್ಟಿ ಹಣ ನೆಕ್ ನನಂತೆ ನೀರು ಕೂಟೊಂದುಲ್ಲೆ ನನಂತೆ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪುಗ ಬೊಕ ವರಾನೆ ನೀರು ಪಾಂಡ ಗಂಟು ಬರ್ಪುನ ಸಾಧ್ಯತೆ ಉಂಡು ಕಡ್ಲೆ ಹಿಟ್ಟನ್ನು ಯಾಪಲ್ಲ ಒಂತೆಂತೆ ನೀರು ಪಾಡ್ದೆ ಕಲಪುಡು ಅಪಗ ಗಂಟು ಬರಂದಿಲ್ಲಕ್ಕ ಅವು ಕಲಡ್ಡುಂಡು ತುಲೆ ಈತ್ ಗಟ್ಟಿ ಬೊಡ್ಚಿ ನಮಕ್ ಐಗ ನನಂತೆ ಯಾನು ನೀರು ಪಾಡ್ದು ಇಂಚ ಶೋಕು ತುಲೆ ಇಂಚ ತಿರ್ಗವಡು ಕೈಟ್ ನಮ್ಮ ಸೋಡಾ ಪುಡಿ ಪಾಡ್ದ ಅಂಚದು ಶೋಕು ಒಬ್ಬುದು ಬರ್ಪುಂಡು ತುಲೆ ನಮ್ಮ ಹಿಟ್ಟು ಈತ್ ಆಂಡ್ ನಮ್ಮ ಹಿಟ್ಟು ರೆಡಿ ಆಂಡ್ ಇಂಚಡಿ ಎಣ್ಣೆಲ್ಲ ಬೆಚ್ಚಾರದಿತ್ತೆ ತುಲೆತೆ ಒಡನು ನಮ್ಮ ಏತು ಉಂಡೆನು ಇತ್ತೆ ವಡ ಬುಡ್ಪನ ಆತ ಉಂಡೆನು ಚೂರು ಯಾನು ಕಡಲೆ ಹಿಟ್ಟಿಗೆ ಪಾಡೊಂಡೆ ನಾವು ಸುಲಭ ಆಪುಣಂದು ಈಜಿನ ನಿಕ್ಲು ಡೈರೆಕ್ಟ್ ಆದ್ಲ ಪಾಡೋಲಿ ಇಂಚಿಡು ತುಲೆ ಎಣ್ಣೆ ಕಾಯ್ದನು ನಮ್ಮ ವಡ ಬುಡ್ಕ ಕಡಲೆ ಹಿಟ್ಟಡು ಆ ಉಂಡೆನು ಶೋಕು ಮುರ್ಕದು ಅವೇನು ಇಂಚ ಎಣ್ಣೆಡು ಬುಡೋಡು ನಿಕ್ಲು ಬಾಣಲಡಿ ಏತು ಪತ್ತುನ ಆತೆ ಬುಳ್ಳೆ ಮಸ್ತ್ ವರಾನೆ ಆವಡೊಂದು ಜಾಸ್ತಿ ಪಾಡೊಡ್ಚಿ ಅಪಗವು ಶೋಕಾದ ಬರ್ಪುಜಿ ವಡ ಈತೆ ತುಲೆ ಯಾನೊಂಜಿ 10 ಮುಟ್ಟ ಪಾಡ್ದೆ ವಡ ನೆಟ್ಟು ಒಂದು ಶೋಕು ಕಾಯೊಂದ್ಲ ಬತ್ತಂಡು ಒಂಜಿ ಸೈಡ್ ಕಾಯಿನ ಅವಿನಿಂಚ ನಮ್ಮ ಮಕ್ತ್ ಪಾಡ್ದು ಕಾಯ್ಪೊಡು ಮಸ್ತ್ ದಾಲ ಟೈಮ್ ದೆತ್ತೊನುಜಿ ಉಲೆ ಬಟಾಟೆ ಪೂರ ಮಸಾಲ ಬೇಯ್ತದನೇ ಅಂಚ ಕೋಟಿಂಗ್ ಮಾತ್ರ ನಮ್ಮ ಕಡಲೆ ಹಿಟ್ಟದ ಬೇಯ್ತಣ್ಣಾಂಡು ತುಲೆ ಐತೆ ನಮ್ಮ ಬಟಾಟೆ ವಡ ರೆಡಿ ಆಂಡು ಇಂಚ ಒಂದು ದಿನ ಬಟಾಟೆ ವಡಲ್ಲ ನಮ್ಮ ಶೋಕು ಎಣ್ಣೆಡು ಕಾಯ್ತಂಡ ಆಂಡ್ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಬೊಂಬೈಡ್ ಪೂರ ನೆಕ್ ವಡ ಪಾವ್ ದೊಟ್ಟುಗು ಕೊರ್ಪೆರ್ ಈ ವಡ ಮೂಲು ನಮ್ಮ ಊರುಡು ನೆಕ್ ಬಟಾಟೆ ಅಂಬಡೆ ಪಂದು ಹೋಟೆಲ್ ಪೂರ ತೆಕ್ಕೊಂಡು ಖಂಡಿತ ನಿಗ್ಲೋರ ಇಂಚ ಟ್ರೈ ಮಲ್ಪ್ಲೆ ತುಲೆ 4 kg ಬಟಾಟೆಡಿ ಆನೊಂಜಿ 70 ವಡ ಮಲ್ತದೆ ಮಸ್ತ್ ಶೋಕ ಆಪುಂಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಈತನಿಗ್ಲೆ ಒಂತುಲೆ ಒಂದೇನು ತುಂಡು ಮಲ್ತುದು ಏತು ಸಾಫ್ಟ್ ಆದ್ ಬೈದುಂಡು ತುಲೆ ಮಸ್ತ್ ಟೇಸ್ಟ್ಲ ಉಂಡು ಆತೆ ಟೇಸ್ಟ್ಲ ಉಂಡು ನೆಟ್ಟು ತೂನಾನೆ ಗೊತ್ತಾಪುನಿಗ್ಲೆ ಮಸ್ತ್ ಒಂಜಿ ಟೇಸ್ಟ್ ಆಯ್ನ ವಡ ರೆಡಿ ಆಂಡ್ ನಿಕ್ಲೆ ಮಾತ್ರೆಗ್ಲ ಕಡೆ ಮುಟ್ಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.